ಹಾಯ್ ಮಾತೆರೆಗ್ಲ, ಎಂಕ್ಲು ಈ ವರ್ಷದ ಕಡೇತ ಪೆಲಕಾಯಿ ಮೂರೊಂದುಲ್ಲ. ಮಸ್ತ್ ಬೇಜಾರಾಪುಂಡು. ಈತ್ನೇಟ ಗಮ್ಮತ್ ಪೆಲಕಾಯಿ ತಿಂದ. ಈ ವರ್ಷದ ಪೆಲಕಾಯಿ ಮುಗಿಂಡ್. ನನ ಬರ್ಪಿ ವರ್ಷಗೆ ಪೆಲಕಾಯಿ ಆಪುನೆ ಆತ್ನೇಟ ಎಂಕ್ಲು ಕಾಪೊಡು. ಮಸ್ತ್ ಬೇಜಾರಾವೊಂದುಂಡು ಈ ಪೆಲಕಾಯಿ ಮೂರ್ನಗ. ನನ ಬರ್ಪಿ ವರ್ಷನೆ ತಿನೆರೆ ಅಂದ್. ಈ ವರ್ಷದ ಕಡೆತ ಪೆಲಕಾಯಿ ತಿನ್ನೊಂದುಲ್ಲ. ನನ ಬರ್ಪಿ ವರ್ಷ ನಿಂದ ಎಂಕ್ಲ ಲಾಸ್ಟ್ ದ ಪೆಲಕಾಯಿ ಮರಕ್ಕಿತ್ತನ. ಸೋಕಾಪುಂಡು ಒಂದು ಸೋಕುಂಡು ಪೆಲಕಾಯಿ. ದುಂಬುದಕ್ಲು ಒಂಜೊಂಜಿ ಪೆಲಕಾಯಿ ತಿನ್ನೊಂದಿತ್ತೇರ್ಕಿ. ಇತ್ತೆದಾಗ್ಲು ನಾಲ್ ಪಚ್ಚಿರ್ ತಿನ್ನಾಗ ಒಬ್ಬ ಎಂಕ್ ಬೋಡಿ ಇಂದ್ ಪನ್ಪೇರು. ಪೆಲಕಾಯಿದ ಮಸ್ತ್ ಅಡ್ಡೆ ಪೂರ ಮನ್ಪೇರು, ಮಸ್ತ್ ತಿಂಡಿ ಪೂರ ಮನ್ಪೇರು. ಏತ್ ಸೋಕಾಪುಂಡು ಗೊತ್ತುಂಡಿ. ಎಂಕ್ಲ ಪೆಲಕಾಯಿ ಆಪುನ ಟೈಮ್ಡು ಅವ್ವೇ ಪೆಲಕಾಯಿದ ಅಡ್ಡೆ, ಪೆಲಕಾಯಿದ ತಿಂಡಿ ಅವೇ ಮನ್ಪುನಿ. ಇತ್ತೆದಕ್ಲು ಪೆಲಕಾಯಿ ಇತ್ತುಂಡಲ ಮೂರೇನೆ ಪೋಪುಜೆರ್. ದಾಯೆ ಪಂಡ ಐಟ್ ಮಾಯನ ಉಂಡತ್ತ ಆಯ್ಕ್. ಎಂಕ್ಲ ಅಂಚತ್ತೆ, ಎಂಕ್ಲ ಎಂಕ್ಲೆ ಬೋಡಾಂಡ ಎಂಕ್ಲೆ ಮೂರ್ದು ತಿನು. ಎಂಕ್ಲೆ ಏರ್ಲ ಮೂರ್ದು ಕೊರ್ಪುಜೆರ್.